ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಇಂಚೊಲ್ಲರ್ ಮಾತಾಡಲ್ಲ ಹುಷಾರುಲ್ಲರ್ ಪಂದಿನ ರಕ್ಷಿತಲು ಟಾಕ್ಸ್ಗೆ ಮಾತಾಡಿಕ್ಲ ಸ್ವಾಗತ. ಸೊ ಇನ್ನಿತ ಕಂಟೆಂಟ್ ನಿಗ್ಲಿಗೆ ಆಲ್ರೆಡಿ ಗೊತ್ತುಂಡು ಎಂಚಿನ ಬಂಡ ಈ ಕಂಟೆಂಟ್ದ ವ್ಲಾಗ್ ನಾನು ಮಲ್ಪರ ಬಲ್ಲಿ ನಿನ್ನದಿತ್ತೆ ಓಕೆನಾ. ದಾಯಕ್ ಪಂಡ ಬೋರ್ಚ್ ಎಂಚಿನ ಕಂಟೆಂಟ್ ಪೊರೆಯನ್ನ ವೀಡಿಯೋಸ್ ಇಪ್ಪರ ಬಲ್ಲಿ ನಿಂದಿತ್ತೆ. ಬಟ್ ಕೆಲವು ಜನ ಈ ವಿಡಿಯೋನು ಪಾಡ್ನಂಚಿತ್ತನೇ ಪ್ಲ್ಯಾಟ್ಫಾರ್ಮನ್ನು ಇಂಕ ಕ್ರಿಯೇಟ್ ಮಂತ್ ಕೊಡ್ತೇರು. ಸೊ ಐಕಾದಿ ಯಾನು ಈ ವಿಡಿಯೋ ಮಲ್ಪೊಡೆಂದಾಂಡ್ ಈನಿಕ್ ಪಂಡ ಯಾನ್ ಪ್ರೀವಿಯಸ್ ಬ್ಲಾಗ್ ಪಡ್ದಿತ್ತಾತ ಐಟ್ ಪಾರ್ಟ್ 1, ಪಾರ್ಟ್ ಬಿ, ಪಾರ್ಟ್ 3, ಪಾರ್ಟ್ 4 ಈತ್ ವ್ಲಾಗ್ ಮಲ್ದೆ. ಐಟ್ ಪಾರ್ಟ್ 4 ವ್ಲಾಗನ್ನು ನಿಜಲ್ಲಿ ಎಕ್ಸ್ಪೆಕ್ಟ್ ಮಂತಿನ ಇಟ್ಟು ಪರ್ಸೆಂಟೇಜ್ ಜಾಸ್ತಿ ಕೊರ್ನೇಟಿ ಯಾನ್ ಆ ವ್ಲಾಗನ್ನು ಪಾಡ್ದೆ. ಅವು ಮಾತೇರಿಗ್ಲ ಆ ವಿಷಯ ಗೊತ್ತುಂಡು. ಸೊ ಈ ಪಾರ್ಟ್ 1, ಪಾರ್ಟ್ 2, ಪಾರ್ಟ್ 3, ಪಾರ್ಟ್ 4 ವ್ಲಾಗ್ಡ್ ಪೂರಾ ಜನಲ ಏನು ವ್ಲಾಗ್ ತೂತಾರು ಅಂಚನೆ ಪೂರಾ ಜನಲ ಕಮೆಂಟ್ ಮಂದರು. ಕೆಲವು ಗುಡ್ ಕಮೆಂಟ್ಸ್ ಬೈದನ್ ಅಂಚನೆ ಕೆಲವು ಬ್ಯಾಡ್ ಕಮೆಂಟ್ಸ್ ಬೈದನ್. ಐಟ್ ಹೆಂಗೆ ಗುಡ್ ಕಮೆಂಟ್ಸ್ ಮಂತನಕ್ಲೆಗ್ಲ ಥ್ಯಾಂಕ್ ಯು ಅಂಚನೆ ಬ್ಯಾಡ್ ಕಮೆಂಟ್ ಮಂತನಕ್ಲೆಗ್ಲ ಥ್ಯಾಂಕ್ ಯು. ರಡ್ ಜನ ಪನ್ಯ ಎಲ್ಲ ರಡ್ ಕಮೆಂಟ್ ಎಲ್ಲ ಉಂಡತ ಯಾನು ಒಟ್ಟಿಗೆ ಅದು ಎಸೆಪ್ಟ್ ಮಲ್ಪುವೆ ಓಕೆನಾ. ಎಸೆಪ್ಟ್ ಮಲ್ತದ್ದು ಎನ್ನ ಪಾಸಿಟಿವ್ ಆದಂಗೆ ತೊಂಬೆ ಪೂರವೆಲ್ಲ ಆಂಡ ಪಾಸಿಟಿವ್ ಆದಕ್ಕೆ ತೊಂಬೆ ಪನ್ಯ ಕೂಡಲೇ ಪೂರವೆಲ್ಲ ಏನು ಪಾಸಿಟಿವ್ ಆದಿಗೆ ತೊಂಡ ಸಾಧ್ಯ ಇಜ್ಜಿ. ದಯಕ್ ಪಂಡ ಇತ್ತೆ ಒರಿಯನ್ನ ವೀಡಿಯೋ ತೂಪೇರು ಒರಿಯನ್ನ ವೀಡಿಯೋ ತೂತು ಅಕ್ಕಲಿಕ್ಕೆ ಇಷ್ಟ ಆಯ್ಜಿಂದ ಓಕೆ ಸ್ಕಿಪ್ ಮಲ್ಪಲೆ ಅಥವಾ ಇನ್ನು ವೀಡಿಯೋನೇ ತೋಡ್ಚಿ ಅಂಚ ಪಂದು ಏರ ಒಂಜಿ ಎಡ್ಡೆ ಕಮೆಂಟ್ಸ್ ಮಂತೊಂದುಲ್ಲೇರು. ಅಗಲ್ನ ಕಮೆಂಟ್ಗೆ ಪೋದು ಇಂಟರ್ಫ್ಯೂಯರ್ ಆಪುನು ಆವಡ್ ಬೇತಕಲ್ನ ಕಮೆಂಟ್ ಇತ್ತು ಏರ ಒಂಜಿ ಎಡ್ಡೆ ಕಮೆಂಟ್ ಮಂತೊಂದುಲ್ಲೇರು ಪನ್ನಾಗ ಅಗಲ್ನ ಕಮೆಂಟ್ಗೆ ಪೋದು ಇಂಟರ್ಫ್ಯೂಯರ್ ಆಪುನು ಅದೇ ಇಜ್ಜಿ. ಬ್ಯಾಡ್ ಕಮೆಂಟ್ಸ್ ಮಂದಿನಗುಲು ಆಲ್ರೆಡಿ ಬ್ಯಾಡ್ ಕಮೆಂಟ್ಸ್ ಮಂತಿಪ್ಪೇರು ಓಕೆನಾ. ಅವತ್ತಿಂದೆ ಅಕುಲು ಈ ಗುಡ್ ಕಮೆಂಟ್ಸ್ ಮಂತಿಪ್ಪಿರತ್ತ ಕೆಲವು ಜನಕ್ಕೆ ಅಕ್ಕಲಿಗೆ ಪೋದು ಅಕ್ಕಲ್ನ ಕಮೆಂಟ್ ದುಲಾಯಿಲ ಪೋದು ಇಂಟರ್ಫಿಯರ್ ಆಪುನು ಅಕ್ಕಲ್ನ ಕಮೆಂಟ್ನ ಬ್ಯಾಡ್ ಆಪಿನ ಅಂಚಿತ್ತಿನ ಒಂಜಿ ಮಂಡೆಡ್ ಥಾಟ್ ಪತ್ತೊಂದು ಮೆಸೇಜ್ ಮಲ್ಪುನ ಇಂಚ ಪುರ ಏಪಗ್ಲ ಮಲ್ಪರ ಪೋಡ್ಚಿ. ದಯಕ್ ಪಂಡ ಅಗಲ ಎನ್ನ ವ್ಲಾಗ್ ತುಯ್ಯರು ಅಗಲಿಗೆ ಇಷ್ಟ ಅಂಡು ಅಕ್ಕಲಿಗೆ ಇಷ್ಟ ಅಂಡು ಐಕೋಸ್ಕರ ಆಗಲಿ ಗುಡ್ ಕಮೆಂಟ್ ಮಂತೇರು. ಇರೀಗ ಇಷ್ಟ ಆಯ್ಜಿ ನಿಕ್ಲಿಗೆ ಇಷ್ಟ ಆಯ್ಜಿ ನಿಕುಲ್ ಬ್ಯಾಡ್ ಕಮೆಂಟ್ಸ್ ಮಂತಾರೆ ಓಕೆ ಹಡೆಗಡೆಗೆ ಬುಡ್ಕ ಅವೇನು ಬಿಡ್ದು ಅಕ್ಕಲ್ನ ಕಮೆಂಟ್ಗೆ ಬೋದು ಇಂಟರ್ಫಿಯರ್ ಆದ ಅಕ್ಕಲ್ನ ಕಮೆಂಟನ್ನು ಅಂಚೆ ಇಂಚೆ ಮಲ್ಪರ ತೂಪು ನಾವಡ್ ಅಂಚೆ ಇಂಚಪ್ರಿ ಏಪೊಗ್ಲ ಮಲ್ಪರ ಪೋಡ್ಚಿ ಎರೆಗ್ಲ. ಸೊ ದಾಯಕ್ ಪಂಡ ಈ ವಿಷಯದ ಬಗ್ಗೆ ದಯಪಾತಿರಿಯ ಪಂಡ ಈ ವ್ಲಾಗ್ನ ಪಾಡಿಯತ ಈತ ವ್ಲಾಗ್ನ ಪಾರ್ಟ್ 1, ಪಾರ್ಟ್ 2, ಪಾರ್ಟ್ 3 ವ್ಲಾಗ್ನ ಪೂರ ತೋಪೇರೇನು ವ್ಲಾಗನ್. ಬಟ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೇರು ಅವಳ ಪನ್ಪುನ ರೀತಿಡ್ ಪನ್ಪುಚೇರು ಅವೇ ಬೇಜಾರಪ್ಪಿನ ಒಂಜಿ ಪನ್ಪುನ ರೀತಿಡ್ ಪಂಡ ಬೇಜಾರಿಜ್ಜಿ ಅವೇನೊಂಜಿ ಡಿಫ್ರೆಂಟ್ ಆದ ಪನ್ಪಿನ ಮನಸ್ಸಿಗೆ ಬೇಜಾರಾಯ್ಲೆಕ್ಕ ಪನ್ಪುನ ಅಂಚಪುರ ಮಲ್ಪುಡ್ಚಿ ಯಾನೀನ ಪಂಡೆ ಗುಡ್ ಕಮೆಂಟ್ಸ್ನ ದೆತೊಂಬೆ ಬ್ಯಾಡ್ ಕಮೆಂಟ್ಸ್ನ ದೆತೊಂದೆ ಪೂರವೆಲ್ಲ ಪಾಸಿಟಿವ್ ಆದೇ ಗೆತೊಂಬೆ ಅಂತ ಪಂಡೆ ಅಂಚ ಪಂದೆ ನಿಗುಲು ಅವೇನು ಲಾಭಗೋಸ್ಕರ ದೆತೊ ನೋಡ್ಚಿ ಏರ್ನ ವಿಷಯಲ್ಲ ಆತೆ ಒರಿಯನ ಇಲ್ಲದಕ್ಕಲ್ನ ವಿಷಯನ ಏಪಲ ಅಗಲ್ನ ಲಾಭಗೋಸ್ಕರ ದೆತೊ ನೋಡ್ಚಿ ನಿಗಲ್ನ ಲಾಭಗೋಸ್ಕರ ಏರ್ಲ ದಿತೊ ನೋಡ್ಚಿ. ದಾಪಂಡ ಇನಿ ಎಂಕಲ್ಲ ಇಲ್ಲಾಡಾಂಡು ಎಲ್ಲ ನಿಗಲ್ಲ ಇಲ್ಲಾಡ್ಲ ಆವು ಓಕೆ. ನಿಗಲ ರಿಲೇಷನ್ಸ್ಲ ಅವು ನಿಗಲ ಸ್ವಂತ ಇಲ್ಲಾಡ್ಲಾವು ಐಕೋಸ್ಕರ ಪನ್ಪಿನಿ. ನಮ್ಮ ಆಲ್ರೆಡಿ ಬೇಜಾರಾದ ಬತ್ತಿಪ್ಪ ಆಲ್ರೆಡಿ ಈತ ವಿಷಯನ ಪಂದು ಅವೇನು ಪೂರ ನೆನಪು ಮಂತದು ಕೂಡ ಆಲ್ರೆಡಿ ಮಸ್ತ್ ಬೇಜಾರಡಿಪ್ಪುವ ಒಂಜಿ ಏರಾಂಡಲ ಒಂಜಿ ನಮ್ಮನ್ನ ಮನಸ್ಸು ಇತ್ತಿನವೇನು ಪರ್ನೋಡು ಒಂದು ಪಂದು ಒಂಜಿ ಎಡ್ಡೆ ಪ್ಲ್ಯಾಟ್ಫಾರ್ಮನ್ನು ನಮ್ಮ ಯೂಸ್ ಮಂತದ್ದು ನಿಕ್ಲಿಗೆ ಪೂರ ಪನ್ಪ ನಿಗ್ಲಿನ ಒಟ್ಟಿಗೂ ಪೂರ ಶೇರ್ ಮಲ್ಪೊಂದು ಕಾರಣಗೋಸ್ಕರ ನಿಗಲು ಅವೇನು ಏರ್ಲ ಲಾಭ ಗೆತ ನೋಡ್ಚಿ ಓಕೆನಾ. ನಿಗಲ್ಲ ಇಲ್ಲಾಡ್ಲ ಎಲ್ಲ ಇಂಚಿತ್ನೇ ಪರಿಸ್ಥಿತಿ ಆಪುಂಡು ಅಥವಾ ಆವಂದು ಇಪ್ಪು ಆಪುನೊಂದು ಆವಡೊಂದು ಪಂತು ಎರೆಗ್ಲ ಪನ್ಪುನತ್ತು. ಬಟ್ ಏರ್ನ ವಿಷಯ ಇಲ್ಲ ಏರ್ನ ಇಲ್ಲದ ವಿಷಯ ಇಲ್ಲ ಗಾಸಿಪ್ ಅದು ಗೆತೋ ನೋಡ್ಚಿ ಏರ್ಲ. ಬಟ್ ನಿಕ್ಲಿಗೆ ಆಪುನ ಅಂಡ ಎಡ್ಡಿ ಕಮೆಂಟ್ ಮಲ್ಪು ಎಂಕ್ಲ ಖುಷಿ ಆಪುಂಡು ಎಂಕ್ಲ ಮನಸ್ಸಿಗೆ ಬೇಜಾರಾತಿನ ಪೂರ ಮಾಜುಂಡು. ಸೊ ಏತ್ ಗುಡ್ ಕಮೆಂಟ್ಸ್ ತು ಎಂಕ್ ಮಸ್ತ್ ಖುಷಿ ಅಂಡ. ಸೊ ಬೇಜಾರು ಮಲ್ಪುಚ್ಚಿ ಅಕ್ಕ ನಿಂಗೆ ಇರೆಗ್ಲ ಎಡ್ಡೆ ದಿನ ಬರ್ಪುಂಡು ಇತ್ತ ಆ ದಿನ ಆದುಪುಂಡು ಎಡ್ಡೆಡ್ ಖುಷಿ ಟಿಪ್ಪುಲು ಇಲ್ಲದಗುಲ್ಲ ಅಂಚೆ ಇಂಚ ಮಸ್ತ್ ಕಮೆಂಟ್ ಮಲ್ದೆರ್ ಅಗಲ್ನ ಕಮೆಂಟ್ ತೂದು ಯಾನ್ ತಪ್ಪು ಮಲ್ತಿನ ಉಂಡತ್ತ ಎಂಕ್ ಮಸ್ತ್
ಮನಸ್ಸಿಗೆ ಖುಷಿ ಆಯ್ತು ನಿಂಗೆ ತಪ್ಪು ಮಲ್ದಿನೇ ಈ ಕೆಲವು ಗುಡ್ ಕಮೆಂಟ್ಸ್ ಮಲ್ದಿನ ಕೆಲವು ಜನತ ರೀತಿ ಪುರತು ನನಗೆ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ರೆಗ್ಯುಲರ್ ಅದು ವಾಚ್ ಮಲ್ಪುನಕಲ್ಲ ಪ್ರತಿ ಒರಿಲ ಮಸ್ತ್ ಖುಷಿ ಆದೆ ಅನ್ನೋ ವ್ಲಾಗಗೆ ಕಮೆಂಟ್ ಮಲ್ದಿರು ಗುಡ್ ಕಮೆಂಟ್ಸ್ ಮಂದಿರ ಅವೇನು ಪೂರ ತೂದು ಎನ್ ಆಲ್ಮೋಸ್ಟ್ ಕೆಲವು ಬೇಜಾರು ಇತ್ತು ನಾ ಪೂರ ಇಂಕ್ ಮಾಜಿದ್ದುಂಡು ಆ್ಯಂಡ್ ಬ್ಯಾಡ್ ಕಮೆಂಟ್ ಮಂತ ನಕಲ್ನ ಒಂಜಿ ಪಾತೆರ ಇಪ್ಪು ನಿಗಲ್ನ ಈರ್ನ ಎಡ್ಡೆಗೆ ಪನ್ಪುನು ಈರ್ ಮಲ್ದಿನವೆಕ್ಕೆ ನಿಗ್ಲಿ ಈರಿಗೆ ಪನ್ಪುನ ನಮ ಆಂಡ ಈರ್ ಎಂಕ್ಲೆಗೆ ಇಂಚ ಉಲ್ಟಾ ಪಾತೆರ್ವಾರು ವ್ಲಾಗ್ ಪೂರ ಮಂತದ ಅಂದ್ ಅಕಲ್ನಲ ಒಂಜಿ ಕಮೆಂಟ್ಸ್ ಎಂಕ್ ಈ ವ್ಲಾಗ್ ಆಯ್ಬೊಕ ಬರು ಆಂಡ ಯಾನೊಂಜಿ ಪನ್ಪುನೀನ ಪಂಡ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪುನೇಕ್ಲ ಒಂಜಿ ರೀತಿ ಉಂಡು ರೀತಿ ರಿವಾಜ್ ಪಂದಿಪ್ಪುಂಡು ಅವೇನು ಫಾಲೋ ಮಂತದ್ದು ಮಲ್ಪುಲೆ ಓಕೆನಾ ಅವೆಲ್ಲ ಯಾನ್ ಎಸೆಪ್ಟ್ ಮಲ್ಪುವೆ ದಯಪಂಡ ಪೂರೆಲ್ಲ ಗುಡ್ ಅದು ಥಿಂಕ್ ಮಲ್ಪರ ಅಪ್ಪಜಿ ಬ್ಯಾಡ್ ಥಿಂಗ್ಸ್ಲ ಇಪ್ಪುಂಡು ಕೆಲವು ಐಟೆಂಗೆ ಗೊತ್ತುಂಡು ಬಟ್ ಬ್ಯಾಡ್ ಕಮೆಂಟ್ಸ್ ಮಂತನಕ್ಲಿಡ್ದು ಇಂಕುಲು ಜಾಸ್ತಿ ಇಂಪ್ರೂವ್ ಆಪಂದ್ರೆ ಇಂಕು ಗೊತ್ತುಂಡು ಓಕೆನಾ ಬಟ್ ಯಾನೊಂಜಿ ಪನ್ಪೆ ನಿಗ್ಲೆ ದಾಪುನ ಎಡ್ಡೆಡ್ ಕಮೆಂಟ್ ಮಲ್ಪಲೆ ಸೊ ಏರೆಗ್ಲ ಏರ್ನ ವಿಷಯನ್ಲ ಗಾಸಿಪ್ ಮಲ್ಪರ ಪೋರ್ಚಿ ಪಂದ್ ಯಾನ್ ಪನ್ಪೆ ಬೊಕ್ಕ ಏರು ಬ್ಯಾಡ್ ಕಮೆಂಟ್ಸ್ ಮಂತಾರೆ ಏರು ಎಂಚಿನ ಪೂರ ಪೂರ ಪುದರ್ ಪೂರ ಬುರ್ಚಿ ಅವು ಆಯ್ ಬೊಕ್ಕ ಐತೆ ಇಂಕ ಬೊಕ್ಕೊಂಜಿ ವಿಷಯ ಪನ್ರಿ ಇತ್ತಂಡು ಇಂಚಿನ ಪಂಡ ಇನ್ನ ವರ್ಡ್ಸ್ಡ್ ಕೆಲವು ತಪ್ಪು ನಾಡದೆ ಕೆಲವು ಜನ ದಾದ ಪಂಡ ಯಾನ್ ಮಸ್ತ್ ವೀಡಿಯೋಸ್ ಪೂರ ಸೋ ಪಂದ ಆ್ಯಡ್ ಮಲ್ಪೆಂದು ಇಂಕ ಖಂಡಿತ ಗೊತ್ತುಂಡು ಯಾನ್ ಮಸ್ತ್ ಸೋಪ್ ಅಂದು ಎನ್ನ ವರ್ಡ್ಸನ್ನು ಯಾನ್ ಮಸ್ತ್ ವ್ಲಾಗ್ ಯೂಸ್ ಮಲ್ಪೆ ಫಸ್ಟ್ ಆಫ್ ಆಲ್ ದಯಪಂಡ ಪ್ರತಿ ಒಂಜಿ ವೀಡಿಯೋಡು ಮಲ್ತೊಂದು ಬರ್ನಾಗಲ್ಲ ಯಾನ್ ಆ ವರ್ಡನ್ನು ಯೂಸ್ ಮಲ್ತೊಂದೆ ಬತ್ತೆ ಅದಕ್ಕೋಸ್ಕರ ಅವು ಕಂಟಿನ್ಯೂಸ್ ಆದಿಂಕ್ ಎನ್ನು ವ್ಲಾಗ್ಡ್ ಆ್ಯಡ್ ಒಂದ್ಪುಂಡು ಸೊ ತುಲಿತ್ತೆಲ್ಲ ಸೋ ಬರ್ಪುಣಿಂಕ್ ದಾದ ಮನ್ಪ ರ್ಯಾಪುಜ ಏನು ಐನಾತ್ಯಾನು ಕಮ್ಮಿ ಮಲ್ತೊಂದು ಪೋಪೆ ನೆಕ್ಸ್ಟ್ ವ್ಲಾಗ್ಡ್ ಬೊಕ್ಕ ಇಂಚಿನ ಪಂಡ ಅವೇನು ಪಂಡೇರ್ ಓಕೆ ಕೆಲವು ಜನ ಎಡ್ಡೆಡ್ ಪಂಡೇರ್ ಇಂಕ್ ಕೈರ್ ಸೋ ಮಸ್ತ್ ಯೂಸ್ ಮಂತೊಂದುಲ್ಲ ರೊಕ್ಕ ಕಮ್ಮಿ ಮಂತೊನ್ಲೆ ಅಂಚೆ ಇಂಚೆ ಪೂರ ಎಡ್ಡೆಡ್ ಪಂಡೇರ್ ಓಕೆ ಅವೇನು ಪೂರ ಮಸ್ತ್ ಎಡ್ಡೆಡ್ ಗೆತ್ತೊಂಬೆ ಆಂಡ ಕೆಲವು ಜನತ ಕಮೆಂಟ್ಸ್ ಮಾತ್ರ ಬೇಜಾರಾಂಡಿಂಕ್ ಸೋ ಏತ್ ಸೋ ಪನ್ಪರ್ ಪಂದ್ ಒಂಜಿ ಬ್ಯಾಡ್ ವರ್ಡ್ಸನ್ನು ಯೂಸ್ ಮಂದೆರ್ ಅವು ವರ್ಡ್ಸನ್ನು ಪರ್ ಯೂಸ್ ಮನ್ಪುಡ್ಚಿ ದಯಪಂಡ ಕಮೆಂಟ್ಸ್ ಪರ್ ಮಸ್ತ್ ಜನ ಓದುವೆರು ಬೊಕ್ಕ ಲಿಗ್ಲಿಲ್ಲಡ್ಲ ಪೊಣ್ಣುಲು ಉಲ್ಲೇರತ ಸೊ ಅಂಚ ಪನ್ನಾಗ ಮಾತೆರೆಗ್ಲ ಬ್ಯಾಡ್ ವರ್ಡ್ಸನ್ನು ಯೂಸ್ ಮಲ್ಪರ ಪೂಡ್ಚಿ ಎಂಕ್ಲೆಗ್ಲ ಮಸ್ತ್ ಮನಸ್ಸಿಗೆ ಬೇಜಾರು ಆಪುಂಡು ಸೊ ಇಟ್ಸ್ ಓಕೆ ಪೂರವೆಲ್ಲ ಪಾಸಿಟಿವ್ ಆದ ಗೆತೊಂಬೆ ಸೊ ಈ ರಡ್ಡು ವಿಷಯ ನಿಂಗೆ ಪನೋಡಿತ್ತಂಡು ಐಕಾದ್ಯ ನೀ ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೆ ಎನ್ನ ಗುಡ್ ಕಮೆಂಟ್ಸ್ ಆ್ಯಂಡ್ ಬ್ಯಾಡ್ ಕಮೆಂಟ್ಸ್ ರಡ್ಡವೆಲ್ಲ ಆ್ಯಂಡ್ ಪಾಸಿಟಿವ್ ಆದ ಗೆತೊಂಬೆ ನಿಗ್ಲೆಗೋಸ್ಕರ ಎನ್ನ ಡೈಲಿ ವ್ಲಾಗ್ಸ್ ತುಪ್ಪುನಗ್ಲೆಗ್ಗು ಅಂಡಲ ಏನು ಸ್ಯಾಟಿಸ್ಫ್ಯಾಕ್ಷನ್ ಆವುಡು ಅದಕ್ಕೋಸ್ಕರ ಏನು ಜಾಸ್ತಿ ಎಡ್ಡೆ ವೀಡಿಯೋ ಮಲ್ತೊಂಪೋಪೆ ನನಾತ್ ಜನ ಇಂಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಜನಿ ಸಪೋರ್ಟ್ ಮಲ್ಪಲೆ ಆಯ್ನಾತ್ ಬೇಗ ವಾಚ್ ಆಯ್ ಲೆಕ್ಕ ಇಂಕ್ ಸಪೋರ್ಟ್ ಮಲ್ಪಲೆ ಅಂಜನಿ ಸಬ್ಸ್ಕ್ರೈಬ್ ಆಯ್ ಲೆಕ್ಕಲ ಟ್ರೈ ಮಲ್ಪಲೆ ಪಣೊಂದು ಬ್ಯಾಡ್ ಕಮೆಂಟ್ಸ್ ನ ಬಗ್ಗೆ ಅಂದಾಲ ಬ್ಯಾಡ್ ಅದು ಪಾತೆರ ಪೋಯಿಜಿ ನಿಕ್ಲೆಗ್ಲ ಏನಡ್ದು ದಾದಂಡಲ ಬೇಜಾರಾದಿತ್ತಲ್ಲ ಸೊ ಈ ವ್ಲಾಗ್ಡ್ ನಾನು ಸಾರಿ ಕೇನ್ಬೆ ಮಾತಾಡಿಗ್ಲ ಇವರಿಗೆಲ್ಲ ಒಂಜಿ ಬ್ಯಾಡ್ ಕಮೆಂಟ್ಸ್ ಮಂತ್ ನಕ್ಲೆಗಿ ಲಾಸ್ಟ್ ಒಂಜಿ ಸೆಂಟೆನ್ಸ್ ಪಂಡ್ರೆ ಇಷ್ಟ ಮಲ್ಪುವೆ ಎನ್ನ ಒಂಜಿ ಈ ಸ್ಮೈಲ್ಡ್ ಪೂರವೆಲ್ಲ ಏನು ಪಾಸಿಟಿವ್ ಅದಿಗೆ ತೊಂಬೆ ಸೊ ನೆಕ್ಸ್ಟ್ ವ್ಲಾಗ್ಡ್ ತಿಕ್ಕುವೆ ಅಡಮುಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.